ಒಂತೆ ಪಟ್ಟ ತೂಲೆ ನಿಕ್ಲು ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಬರ್ಪುಂಡು. ಸ್ವಾಮಿ ಸ್ವಾಮಿ ಸ್ವಾಮಿ. ಬರ್ರೇನ ಇದ್ದೀರ ಮಾರ್ರೆ. Fair and lovely boy, lover come fair and lovely boy Sachin Shetty. ಆಯ್ತು, ವಿತ್ ರೀಲ್ಸ್ ಮಾಡ್ಬೇಡಿ. Welcome back to Deechi vlog. ಎಂಚಲ್ ಉಪ್ಪುರಕಲ ಎಂಗ ಶೆಟ್ಟಿ ಅಪ್ಪು ಉಲ್ಲೇರು ಅಪ್ಪರ ದಾನ ವಿಶೇಷ? ವಿಶೇಷ ಮೂರೊಂದು ಸಾಗಣೆ ಅಲ್ಬೇಕು ಅನ್ನಲ್ಲ. ಶಾಮಿಯಾನ ಬಾಡ್ಗ ಅನ್ನಲ್ಲ. ಜಾಗ ತೋರೆ ಬೈದಿ. ಹಾ, ದಾದಕ್ಕೆ ನೀನ ಮದಿಮೇಕಾ? ಅತ್ತು ಸಾಗಣೆ ಅಲ್ಪಾರೆ. ಹಾ? ಮೂಲ ಬೆಂಡ್ರೆ ಸಾಗಲಿ ಮಲ್ಪಾರೆ. ಸಾಗುವಲ್ಲಿಯಾ ಯಾನ್ ಶಾಮಿಯಾನ ಪಾಠ ಹೊತ್ತೀನಿ. ಸಾಗಲಿ ಮಲ್ಪಾರ ಡೇರಿ ತೊಂಡ ಎಲ್ಲ ಅಂಜಿ ರೀತ ಬರ್ಪೆ ಅದ ಏರು ಕಾನ್ಪಿ ರಡ್ಡ್ ದಪ್ಪು ನೂರು ಓಡು ಗೊತ್ತಿದೆ ನಿಂಗೆ ರಡ್ಡ್ ಏರುದೆ ತಂದೆ. ಅಂದ. ಹಾ, ದೇವರ್ನ. ಆ? ಕಂಬ್ಲ ಕಂಬ್ಲೋಗು. ಅಂದ. ಆರಿತು ಬಾಯ್, ಕಂಗ್ರಾಚುಲೇಷನ್. ಎಂಜಿನ ಮಾರ ಆ ಗೋರಿ ಉಂಪು ನಿಕಲೆ ಬೋಡ ಈ ಚರಿಕ್ ನಿಕಲೆ ಬೋಡ ಗಬ್ಬುನ ಬೋಡ ನಿಕ್ಲೆಗ್. ಪುಷ್ಪ. ಇನಿ ಇನಿ ಉಂಡು ಬಾದಾಮ ಉಂಡು, ಬಾದಾಮ ಉಂಡು. ಇನಿ ಸ್ವಾಮಿ ಆಯ್ತು ಸ್ವಾಮಿ ಬೊಕ್ಕ ಒಂತೆ ಪಟ್ಟ ತೂಲೆ ನಿಕ್ಲು ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಬರ್ಪುಂಡು. ಸ್ವಾಮಿ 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 ಬಕಂದು ಒಂಜಾವು ನೋಟ. ಅರೆ ಬಲೆ ಮಾರ ಎಂಜಿನ ಬರೋದಿಲ್ಲ ಬರೋದಿಲ್ಲ ಮನ್ ಪರ್ನಿಕುಲು ಗ್ರೌಂಡ್ ಅಲ್ಲ ಬ್ಲಾಟ್ ಬಾಟ್ಲಿ ವೇಜೊಂದುಲ್ಲ. ಆ ಎಂಕಲ ಅವಿ ಐತೆ ಬೇಲೆ. ಅಂಚ ಅದು ಜವನಿಯರು ಬರೋದಿಲ್ಲೇರು. ಬರೋದಿಲ್ಲ. ಮ್ಯಾಟ್ ಪಾಡ್ರೆ ಉಂಡು. ಪಾಡ್ರಂದು. ಬಕ್ಕ ಎಂಕ್ಲು ಗೊಬ್ಬರ ಉಂಡು. ಗೊಬ್ಬರ ಉಂಡು. ಇನಿ ಒಂಜಿ ಭಯಂಕರ ಮ್ಯಾಚ್ ಉಂಡು. ಭಯಂಕರ ಮ್ಯಾಚ್. ಎಂಕ್ಲ ಇನ್ನು ಸೋಪುವ. ಎಂಚಿ ಪಾತಿರುವೆ ಯಾವುದು ರಿತು ಸೋಪು ನಕುಲು. ರಿತು ಬೈಲ ವಂಡೆ ನಿಕ್ಲಿನ್ ಸೋಪ್ ವಾರು. ಅಂಜನ ವಿಂಡು ನೋಡಿ ಆವನೇ ವಿಂಡು ನೋಡಿ ಆಯನ್ನ ದುಶ್ಮನ್. ಕುಡ್ಲ. ಆಯ್ ಪೋನ ಪನಂದೆ ಪೋತೆ. ಕುಡ್ಲ ಕುಸಾಲ್. ಪನ್ನೊಂದು ನಕ್ಲ ಚಾನಲ್ ಒಂಜಿ ಉಂಡು. ಪನ್ನೊಂದು. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪನಂದೆ ಪೋತೆ. ಹಾ? ಪರಂದೇವರು ಅಂದ ಪಂದ ಜಂಗ್ ಒಂಜಿ ಸುದ್ದಿ ಬಂದದ ಇವರು ಅವನಿಗೆ ಬರ್ಕ. ಟಾಟಾ ಬಾಯ್ ಬಾಯ್ ಬಂದಿದ್ದು ಮಲ್ಲ ಸ್ಟೇಟಸ್ ಪಾರ್ದ ಪನಂದೆ ಬೋತೆಗೆ. ಚಳಿಕ್ ಬಲೆ ಮಾರೆ ಪೊಕ್ಕ ಉಲೇ ಕೂಡ ದಾದ ಮನ್ಪರಿಯರು ಅಜ್ಜು ಬಾಯ್. ಮತ್ತೆ ಅತ್ತೆ. ಗಾಲಿ ಪಿಕಪ್ ಡ್ರಾಪ್. ಎಂಗ್ಲ ಎಕ್ಸ್ಪರ್ಟ್ ಇತ್ತೆ ಹೊಸತ್ತು ಲೈಸೆನ್ಸ್ ಸಿಕ್ಕಿನ ಆತ್ರೆ. ಅಂಚ ಐದು ಪಾರ್ಟಿ ಬಾಕಿ ಉಂಡು. ಪಾರ್ಟಿ ತಿಕ್ಕನ ಒಟ್ಟು ಇಪ್ಪಿದೆ ಹೋದಚ್ಚಿ. ಹಾಟಿ ಕೊಡ್ತಾನೆ ಈ ಊರುಡಿತ್ತ ನಿನ್ನದ ಹಬ್ಬದ. ಓಲು. ಏನು? ದಾದ ದಾದ. ಚಳಿನು ಮಾರ ಖರ ಬಾರಿ ಎಡ್ಡೆ ಅಲ್ದಾರ್. ಸಾಕಾದ ರವಿ ಅಣ್ಣ. ಮಸಾಲ ಬೊಕ್ಕ ತಾರೆ ಮಿಕ್ಸ್ ಮಾಡ್ತೀನಿ. ಹಾ. ಐಟ್ಲ ವೀಡಿಯೋ ಎನ್ನ ಬುದಾರ್ ಬಂತೀರು. ಸಣ್ಣದು. ಎನ್ನ ಬುದಾರ್ ಬಂದಿನ ವೀಡಿಯೋ ರೇಸಿದ ಅದು. ಸಣ್ಣದು ಮೀ ಮೇಗ್ ತೋಜಿಂದ ಮರ್ಯಾದೆ ನಿತ್ಯ. ಅಪ್ಪುಲ ಮಲ್ಪಿ ಲೈಕ್ ಒಂದು ಎಟ್ಟಿ ಗೀ ರೋಸ್ಟ್. ಊರುಡೆ. ಕ್ರ್ಯಾಬ್ ಸುಕ್ಕ. ಇರಪ್ಪ. ಮನಸಂಡ ಪೂರ. ಪೂರ ಅರ್ಪುಂಡು. ಬೊಕ ಸೈಯಾಡು ಒಡ್ಚಿ. ಆನ ಸ್ಪೆಷಾಲಿಟಿ ಐಟ್ಲ ಸ್ಪೆಷಾಲಿಟಿ ಉಂಟು ಕೆಲವು ಪೂರ. ದಾದ? ತೆತ್ತಿಗೆ ನೀಳು ಮುಡುವಾಡ್ನ ಡೆಕೋರೇಟ್ ಮಲ್ಪ. ಉಂಟು ಆತದ ಮೂರಜ್ಜಿ ನೆಕ್ಕುಡಂಟುಲ್ಲ ಬಕಾಸರಣಗುಲು ರೀತಿ ಮೇಲ ಅಪ್ಪ ಎಂಕ್ ಅಪ್ಪ ಎಂಕ್ ಅಪ್ಪ ಎಂಕ್. ಮಂದಿ ಬೊಕ್ಕ. ಮಂದಿ ಐದು ಮನೆ ಇಜರು. ನಮ ಉಂಡುಂಡತ ನೀನ್ ತೆತ್ತಿ ಇತ್ತೆ ಎರಡೆ ಕೇಂಡುಂಡತ ಯಾನೊಂಜಿ ಮರ್ಯಾದೆ ಬಿಡ್ದು ಆಗ ಒಂಜಿ ಅಂಡ ಕೊರ್ಪರ. ಮೇ ಉಂಡತ. ಹಾ. ಎದುರು ಎದುರು ಮುಕ್ಕು ಇದು ಒಂಜಿ ಪೀಸ್ ಕೊರ ಕಷ್ಟ. ಅಂಚೆ ಅಂಪರಲ್ಲಿ. ನಮ್ಮ ಅವು ತಿನ್ನಿಟ್ಟು ಪಟ್ಟು ಜೇತ. ಅವು ಬಲ್ಲಿ. ಪಟ್ಟುವೇನು ಪಟ್ಟುವೆ ತಿನ್ನಿ. ಅವು ತೆತ್ತಿ ಊರ ಹೆಂಗ್ ಕೊರ್ಪು ಜನ. ಆಯ್ತು ದಾದಾಲ ಮಲ್ಪಡು ಅಂಡ. ಹಾ? ಅದೆಲ್ಲ ಫ್ರಿಜ್ ಇಟ್ಟು ಕಮ್ಮಿಣದ ಅಲಪ್ಪಡು ಅಂಜಾಣ ಮಾತ್ರ ಇಂಟ್ರೆಸ್ಟ್ ಆಗಿ ಮಲ್ಪುಗ. ಸರಿ. ಧನುಷ್ ಎಂತ ತೊಪ್ಪಿ ಉಂಡೆ. ಮರಣ ಹೆಂಗ್ ನೀವ್ ಯಾರ್ದಾನಿ ಪಂತೆ ಬೇ. ಹಾ. ಯಾನು ಧೀರೋಣ ಟೀಮ್ ಸ್ಟ್ರೈಕ್ ಬೌಲರ್ ಒಂದು ಹಾ. ಕೆಪಿಎಲ್ ಹೋತೆ ಓ ಕಾಲಿ ಬಡದ ಪುರ ಹೋತಿ. ಆ ಟೀಮ್ ಇತ್ತು ಯಾನು ಒಕ್ಕುನು ಮಾರೆ ಕ್ರಿಕೆಟ್ ಸೊ ದೂಪಿನ. ಧನುಷ್ ಯಾವ್ದು ಯಾವ್ದು? ಶೈಲು ಸರ್ ಇಜ್ಜೆ ఒక ಶೈಲು ಬಂಡೆ ಆ ಇಜ್ಜೆ ಮಾರ ಟೀಮ್ ಬಿದಾದಿತ್ತಾರೆ ಅತಿ ಪೋತಿನ ಓ ಕರ್ಮ ಪೋತ ಮಾರ ನಿಕ್ಕೆ ಹೆಂಗ್ ಮೂರು ಚಾನ್ಸ್ ಕೊಡ್ತು. ಇದೇ ಬಲ್ಲ ಇದೇ ಬಲ್ಲ ಒಂಜಿ ಟೀಚರ್ ತಿಕ್ಕನ. ಕಾರ್ ಸರಿ ಇತ್ತು. ಸರಿ ಅಣ್ಣ, ಸರಿ ಅಣ್ಣ, ಸರಿ ಅಣ್ಣ. ಬರ್ರೇನ ಇದ್ದೀರ ಮಾರ್ರೆ. Fair and lovely boy, one and only. Jaineshwar. Janeshwar. Lover boy, one and only Sachin Shetty. May tag ಮಾಡ್ತೀನಿ ನೋಡಿ, ಇವರೇ lover boy, lover come fair and lovely boy Sachin Shetty. ಹೌದಿಲ್ಲ ಗಂಗಾ ಓ ಗಂಗಾ ಪುಂಡಿ ಬಾಯ್ ಇದು ದಾಗಿ ಕವರ್ ಬಾರ್ದು ಅಂಚಲಿ ಇಜ್ಜಿ ನೀ ಕವರ್ ಚಲಿ. ಯಾನ್ ಇರ್ನ ಫೋಟೋ ಸೈಡ್ ಇಡು ಬಾರ್ಡು ಉಂಟು ಇನ್ಸ್ಟಾಗ್ರಾಮ್. ಗುಡ್ ಮಾರ್ನಿಂಗ್ ಅಂಚನ ಕೊರೋನಾ. ಎಂಗಲ ಟೀಮ್ ದ ಮ್ಯಾನೇಜರ್ ಮಾರೆ, ಟೀಮ್ ಮ್ಯಾನೇಜರ್ ಎಂಗಲ್ನ ಶೈಲೇಶ್ ಬಂದು ಈ ಮೇನ್ ಜಾಯ್ ಪಾಡ್ದಾನ ಮಾರೆ ಕುಂಟಾನ ಜಪಾನ್ ಆಯ್ ದೀರುಂಡೆಕ್ ಬಂತೆ ಮಾರೆ. ಆನ್ ಸ್ಟ್ರೈಕ್ ಬೌಲರ್ ಅಂದ್ ಮಾರೆ. ನಾನು ಒಕ್ಕುನಿಯಾ ಇಮೆ ಬೋಲ್ ಆಯ್ಕೆ ನಿಕ್ ಮೂಲೆ ಕಪ್ಪುದರ ಜಂಗ ಶೈಲು ಇಮೆ ಕಾಲಿ ಫೀಲ್ಡಿಂಗ್ ಆತ ಬೊಕ್ಕ ಎಕ್ಕಿದ್ದಿ ಬೊಕ್ಕ ಅನ್ ಬ್ಯಾನ್ ಸ್ಟ್ರೈಕ್ ಬೌಲರ್ ಅಂದ್ ಫೀಲ್ಡಿಂಗ್ ರಗಲೆ ಜೀಜ್ ಅಂತ ಪೋಂಡ ರನ್ ಔಟ್ ಮಲ್ಪ ಔಟ್ ಪಂದ್ ಔಟ್ ಕೊರು ಪೋಲಿ ನಿಗುಲ್ ಗೊಬ್ಬರ ಬಲ್ಲಿಂದ. ವಡ ಸಾಂಬಾರ್. ವಡ ಸಾಂಬಾರ್ ಕೊಡ್ತಾನೆ ಇಲ್ಲ ದಾಲ ಪ್ರಯೋಜನ ಉಂಡಾ? ಮ್ಯಾಟ್ ಅಲ್ಲ. ಟೀಮ್ the owner ಮಿಗ್ಗಿ, ಟೀಮ್ the owner ಮಿಗ್ಗಿ. ಬ್ಯಾಟ್. ಪುಲ್ಯ ಕಾಂಡ ಐನೂರಕ್ಕೆ ಬತ್ತದು. ಟೀಮ್ the owner ಮಿಗ್ಗಿ. ಅಡಿ ಬೈ ಅಡಿ ಗಾಡಿ ನೀವು. ಅಂಬಿಕೆ ದಾದ ಯೂಸ್ ಉಂಡ ಅಂತ ಮಾಡಿ ನಾಯ್ತು ಕರ್ನೇ ಅಂತ. ರಿಪೋರ್ಟ್ ಉಂಡ ಮಾರ್ರೆ, ರಿಪೋರ್ಟ್ ಉಂಡಾ? ಮೆಂಬರ್ಸ್ ಬಲೆ ಚಾ ಪರ್ಕ ಸಮೋಸ ಬಾಕಿ ಉಂಡವಲು. ಎಂಕ್ಲೆ ಗೊಬ್ಬನ ಸ್ಟಾರ್ಟ್ ಆಗ್ತೀನಲ್ಲ. ಎಂಕ್ಲೆ ಜಾವನಿಯರ್ ಫೋನ್ ಉಲ್ಲೇರು ತುಲೆ. ಹಾ ಏ ಪುಷ್ಪ, ಏ ಪುಷ್ಪ ನೇ ಧನುಷ್ ಧನುಷ್ ಒಂಜಿ ಪುಷ್ಪ ಧನುಷ್ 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 ಧನುಷ್. ಓಲ್ ಮಾಡಿ ನೀವು ಲಾಗ್. ಧನುಷ್ ಧನುಷ್ ಮನ್ಪಿಯ ಧನುಷ್. Happy birthday to you, happy birthday to you, happy birthday to you. ಒಂದು ಪಾರ್ಟಿ ಉಂಡು ಎಂಕ್ಲೆ, ಪಾರ್ಟಿ ಉಂಡು ಎಂಕ್ಲ. ಎನ್ನ ಪುದರ್ದ ದೀಕ್ಷಿತ್ ಕೋಟ್ಯಾನ್ ಬಲ್ಪತ್ ನೇಲಿಯಾನ್. ಹ್ಯಾಪಿ ಬರ್ಡೇ ಆಗಲ ಮುಪ್ಪಾಂಡು. ಎಂಕ್ 31 ಆವೊಂದುಂಡು ಇತ್ತೆ. 31 ಆಂಡ? 31. ಓ ಎನ್ನಿದ ಮಲ್ಲ. 91 ಆತುಂಡು. ಹಾ? 91. 91 ಯಾ 91 31 ಇಂಚ ಆಪುಂಡು. 31 ಆಯ್ತಲ್ಲ. ಇಜಿ ಮುಪ್ಪನೆ ನಿಕೇತಾಂಡ್. ಹಾ? ಈ ಕುಲ್ಲಿಯ ಬಾಕಂದಲ್ಲ. ಬಾರಿ ಉದಾರ ಮನಸ್ಸು ಉದಯನ ಇನಿಲ ಒಂಜಿ ವಡ ಸಾಂಬಾರ್ ಕಮೆದೇರು. ಆ ವಿಜಯ್ ಬಾಯ್ ಅಂಚೆಲ್ಲರಿಗೆ. ಹಾಯ್, ಗುಡ್ ಮಾರ್ನಿಂಗ್. ಫೋಟೋ ಕಡಪುರಿಯಾ ಕಡಪ ಲೇಟ್ ಆನಿಗೆ ಬೇಜಾರು ಅನ್ಪೊಚ್ಚಿ. ಅಂದ ವೀರಡಿಗಿದ್ನ. ಅವ್ ನೇರ ಪ್ರಶಾಂತ್ ಏರ್ನೆ. ಮೊನ್ನೆ ನಾನು ಎರಡು ಮಟಕ್ಕೆ ಇಲ್ಲಿ ಎಂಕ್ ಇದು ಐಟಮ್ ಇತ್ತು, ಐಟಮ್ ಇತ್ತು. ರೀಲ್ಸ್ ಮಾಡ್ಬೇಡ ಕುಲ್ಲು. ಕಾದ್ ಕಾದ್ ಮಗ ಅಂದ್ ಇಂದು ಪ್ಲೇಸ್ ಎಡ್ಡೆ ಪ್ಲೇಸ್ ಉಂಟು ನಮ್ಗನ. ಮತ್ತೆ ಮತ್ತೆ ಗಾಡಿ ಬರ್ತೀನಿ. ನಮ್ಗನ ಸಜ್ಜು ಭಾಯ್ ಇಡಲಿ, ಸಜ್ಜು ಭಾಯ್ ಇಡಲಿ. ಹಿಂಗೆ ಮೂಲ ನಂಬರ್ ಇಂದು ರೀಲ್ಸ್ ಕಾರ್ದ ಮಿತ್ತುಕುಲು ಒಂದು ಮನ್ಪು. ನಿಗುಲ್ ಓಲ್ ಪೋಂಡಲ ಉಲ್ಲರ್ ಮಾರೆ, ನಿಂಗಲ ಏನ್ ಅವಸ್ಥೆ. ಲಾಸ್ಟ್ ಸ್ಟೆಪ್ ಗೊತ್ತಾಗುದು. ಉದಾರ ಮನಸ್ಸಿನಿಂದ ವಡ ಸಾಂಬಾರು ಸೇವೆ ನೀಡಿದ ಉದಯನರಿಗೆ ಧನ್ಯವಾದಗಳು. ಹೆಂಗ್ ಕೊಡ್ತೀಯ? ವಡ ಸಾಂಬಾರ್ನ ಸೇವೆ ಧನ್ಯವಾದಗಳು. ನೆಕ್ಕೊಂಜಿ ಬಂಜಿ ಬಾಳ್ಲೆ ಮಾರ. ಎಂಕ್ಲು ವಡ ಸಾಂಬಾರ್ ತಿನ್ನೋದಿಲ್ಲ. ಇಡ್ಲಿ ಅಂದು. ವಿಜಯ್ ಭಾಯ್, ವಿಜಯ್ ಭಾಯ್ ಗೊಬ್ಬರಂಡ. ಗೊಬ್ಬಡು ವಿನ್ನೋಡು. ವಿನ್ನವಡು ಮಡಿ ಪೋಡಿಗೆ. ಮಡಿ ಪೊಡಿ. ಒಂದು ವಿನ್ನಣ ಮಾತ್ರ ಪಾಡುವೆ. ಅದೊಂದು ಒಂದು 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 ಒಂದು. ಅವಳು ಅವು ಪಾಡುವೆ. ಅದೊಂದು ಅದೇ ಏ ಒಂದು ಇಡ್ಲಿ ಒಂದು ವಡನಾ? ಮಾತ ಇಡ್ಲಿಯೇನಾ? ಅಲ್ಲ, ವಡ ಅವಲಿತ್ತು ಮಾರೆ. ಇನ್ನು ವಡ ಫೇವ್ರೇಟ್ ಮಾರೆ. ಅಲ್ಲ, ವಡ ಆಯ್ತು ಈ ತಿಂದ ಬರ್ಪ ಅಂಕಣದಲ್ಲಿ. Breakfast and. Breakfast and. ನನ್ನ ಟಾಸ್ ಇನ್ ಅದು. ನನ್ನ, ಹಾ. ಫೀಲ್ಡಿಂಗ್ ತೊಂಡ. ದೇತೊಂಡ. ಮಲ್ಲರ್ ಅವಳು ಕೋಂದಿ ಒಂದು. ಕೋಂದಿ ಒಂದಿಲ್ಲ. ಶೈಲೇಶ್ ಮಲ್ಲಾರ್ ಮಲ್ಲಾರ್ರ ನಿನ್ನ ಕೆವಿ ಪೊಟ್ಟ ಕೂಕ್ರ. ಕೂಕ್ರಿ ಬಾಸ್. ಆಂಡ್ ಇತ್ತೆ ಎಂಕ್ಲನ ಅಂಕನ ಜಪ್ಪರುಂಡು. ನನ್ನ ಕರಮ ಬಿದ್ದಡ್ಡಿ ಎಂಗುಲು. ಭಯಂಕರ ಮ್ಯಾಚ್ ಇನ್ನಿ, high voltage match. Next innings. Current ಪೋಪ್ಲಕ್ಕೊಂಡು. ಒಂಜಿ ಎಂಕ್ಲ ಬೌಲಿಂಗ್ ಮಾತ ಆಯಿ ಬೊಕ್ಕ ತಿಕ್ಕುಗ. ಒಂಜಿ ವೇಸ್ಟ್ ಬಾಡಿ. ಮೋಡಿ ಕೆಪಿಎಲ್ ಗೊಬ್ಬಿನ ಮಲ್ಲ ಪ್ಲೇಯರ್ ಮಿಸ್ಟರ್ ಧನುಷ್ ಪೂಜಾರಿ. ಗಬುಗ ಪೈ ಗಬುಗ. ಜೋಶ್, how is ಜೋಶ್? ಓವರ್ ಮಲ್ತೆ ನಾನು. ಬರೋದು ನಾನು ಇಡ್ಲಿ ತಿನ್ಪೆ. ಏರು ಏರು. ಮಗುಲ್ ಬರೋ ಬೋರ ನಿಗಲೆ ಟೀಮ್ಗೆ. ಜನ ಹೊಡ್ಚ. ಹುಡುಗ ಕೊಡ್ತದ ಮಾರಿ. ಅವತ್ತು ಆಗ ಅವಳು ಎಲ್ಲಿ ಜೋಕುಲ್ ತೋಜಿನ ಗಾಲಿ ಸ್ವಿಮ್ ಗಾಲಿ ಇನ್ನು ಬ್ಯಾಟಿಗೆ ಒಂಜಿ ಬಾಲ್ ಅಂದು ಸರ್ತ ಆಗೋದಿಲ್ಲ ಸಿಕ್ಸ್. ರನ್ 110ಕ್ಕೆ ಟಾರ್ಗೆಟ್. ವಿಜಯ್ ಸನ್ನಿ ಫಸ್ಟ್ ಓಡಿ ಅನ್ನ ವಿಕೆಟ್ ಕಟ್ ಬಾಲ್ ಬಡಿಯೋದು, ಕ್ಯಾಚ್ ಬಡಿಯೋದು. ಶೈಲುವಾನ ಅತ್ಯುತ್ತಮ ಬೌಲಿಂಗ್ ಎಸೆತ. ಆದರೆ ಇದು ಹೇಗೆ ನೋಡಿ. ಬಲೆ ಸೂಪರ್ ಸೂಪರ್ ಉಂಡು. ಅವನ್ ಪೂಜೆ ఆయన ಬೆಚ್ಚ ಆಪುಂಡು. ಮೂರು 45 ರನ್ ಕೊಡ್ತೀವಿ. ಸೂಪರ್ ಉಂಡು. ಸೂಪರ್ ಬೌಲಿಂಗ್ ಮಚ್ಚ. ಚುಚುರು. ಓಲ್ಡ್ 45 ರನ್ ಕೊಡ್ತಿ ಮುಜು. ದೀಕ್ಷಿತ ಆಯ್ ಬೇತ ಬೇಲೆ ಜಾಸ್ತಿ ಆಗ್ಬಿಟ್ಟು ಬಾಲ್ ಬತ್ತರ ಆಪ್ ಜಾಯಿಗ್ ಇತ್ಯದ ಬೇ ಇತ್ಯದ ಜವಣ ಪನ್ಪಿನ ಅಲ್ಲ ಅಲ್ಲ ಇಮೇನೆ ಯಾರೊಂದು ಕಾಲ್ ಮಾಡ್ತಾನೆ ಕಾಲ್ there ಪೂಜೆ ಏನು ಈ ಏಪ ಮಲ್ದಿನಂದು. ಸಚಿನೇರು ದಾನೆ ಚಪ್ಪೆ ಎಲ್ಲರು ದಾನೆ ಸಚಿನರೇ ಚಲಿತನ ತಪ್ಪ ಚಪ್ಪೆ ಆಪೀರಾ ಪಾಪ ಅಡ್ ನೆರಡ ಚಿಕ್ಕನ ಪಾಪ ರೇ. ಶರದಣ್ಣ ಇದು ಮಸ್ತ್ ಸೈಲೆಂಟ್ ದಾನೆ. ಸೈಲೆಂಟ್. ಮಲ್ಲೆ ಅದು ವೈಲೆಂಟ್. ಎರಡು ಎನ್ಕ ಇದೆಲ್ಲ ಗೊತ್ತುಂಟ ಅದ್ರ ಬಗ್ಗೆ ಶರತ್ ಅಣ್ಣ. ಶರತ್ ಕೇಟಿ ದಾಯ್ಗುಂದ ಅವಡು. ఆయన ಬಾಲ್ಗೆ ಹಾಕುನಿ ಕೈಕ್. ಆ ವಿಷಯ ಬೋಡಿ ಅವರು ಇದು ಹಾಕುವರು ಬಂದು ಅಂಚೆ ಹತ್ತು ಬಾಲ್ಗೆ ಹಾಕುವರು. ಬಾಲ್ಗೆ ಹಾಕು. ಅವೇಟೆ ವಿಷಯ ಮೇರೆ ಕೋಡೆ ಮೆಸೇಜ್ ಬಂತು ಮಡಿಪುಗಾಗೆ. ಮಡಿಪುನ ಅಂದಾಜು ಉಂಟು ಅದೇ. ನಾನು ಹಿಂಗೆ ಸೆಮಿಫೈನಲ್ ಎಂಟ್ರೆ ಸೆಮಿ ಅದು ಕ್ವಾರ್ಟರ್ ಫೈನಲ್ ಎಂಕ್ ಅವೇಡ್ ಎಂಚ. ನಿಜಣ್ಣ ದಾದ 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 ದಾದ. ಉದಯರ್ ಗಾಲ ಮಾಡ್ರಿ. ಏರಿಗೆ ಉದಯ ನೀನು ಗಾಲ ಮಾಡ್ರಿ ಮೀನ್. ಏನು ಗಾಲ ಮಾಡ್ರೆ ಬೋತಾರಿಗೆ ಮೀನು ಕಾಣಿದಾರಿಗೆ ಶೆಟ್ರೆ ಗಡ್ಡ ತಿಂದೆ ಕಟ್ಟ ಕಡೆ ಪ್ರಶ್ನೆ. ಒಂಜಿ ಬೀಟ್ ಮಲ್ಪುಗಂದು. ಪನ್ನಿಲಕ್ಕನೆ ಬೆಚ್ಚ ಬೆಚ್ಚ ಮ್ಯಾಚ್ ಬೆಚ್ಚ ಬೆಚ್ಚಡೆ ವಿನ್ ಆಂಡ್ ಅದೇ ಮ್ಯಾಚ್ ವಿನ್ ಆಂಡ್ ಎಂಕ್ಲು ಕ್ವಾರ್ಟರ್ ಫೈನಲ್ ಎಂಟ್ರ್ ಆಯ. ದಾದಿತ್ತನಲ್ಲ ಕ್ವಾರ್ಟರ್ ಫೈನಲ್ ತಿಕ್ಕಗ. Until then, see you, bye bye. Congrats. Thank you. Keeper waiting for you. Same. Same. John cancel ಮಾಡ್ತೀರಿ ವೀಸಾ. ಜಾನ್ ಕ್ಯಾನ್ಸಲ್ ಆಡ ವೀಸಾ ಆಯ್ತು ಪಿದೆ ಆಯ್ ಮೂಜುವಾರ 34 25 ಮಾಡಿ ಪತ್ರ ಬರ್ಚಾರು ಕ್ಯಾನ್ಸಲ್ ವೀಸಾ. 27ಕ್ಕೆ 15. ಸರಿದಾನ ಬಾಯ್. ರಕ್ಷಿತ್ ಬಾಯ್.